नमे हो मुखलेन मत फतन फंक्शन मल्पोलिया इर्दाल टेंशन मल्पोची नामा मल्पुना फंक्शन इडे मुट्ಟ ಆತಿಜಿಗೆ ನನ್ನ ಆಪುಜಿಗೆ ವಾ ಕೊಟ್ಟ ನಾಳೆ ಮಾರೆ ನಮಸ್ಕಾರ ಮಾತೆರೆಗ್ಲ ನಮ್ಮ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಬಾರಿ ಎಂಟೆಡ್ ಬಲ್ತೊಂದುಂಡು ನಿಕುಲು ಮಾತೆರ್ಲ ಬದ ಸಿನಿಮಾ ತೂಗೋಡು ಎಂಕುಲು ಪಂಡಿನಕ್ಕೆ ಏನೊಚ್ಚು ನಿಕುಲು ಆ್ಯಂಡ್ ಜನಕುಲು ಪೂರ ತೂದು ವಾರಿದಿ ರಿಯಾಕ್ಷನ್ ಕೊಡ್ತೇರ ರಿವ್ಯೂಸ್ ಕೊಡ್ತೇರ ಐತ ಬೇಸಿಸ್ ಸಮಿತಿ ಟಿಕೆಟ್ ಬುಕ್ ಮಾಡ್ತದೆ ಬಲೆ ಆ್ಯಂಡ್ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಒಂದು ಕಂಪ್ಲೀಟ್ ಒಂದು ಫ್ಯಾಮಿಲಿ ಎಂಟರ್ಟೈನರ್ ಫಸ್ಟ್ ಇರ್ದು ಲಾಸ್ಟ್ ಮುಟ್ಟ ಬೋರೆ ಆಪುಜಿನ್ ಬಂದಿನ ಒಂಜಿ ಸುರುತ ಸಿನಿಮಾ ಜನಕುಲು ಬರೋದಿಲ್ಲೇರಿ ಆ್ಯಂಡ್ ಲವ್ ಆ್ಯಕ್ಷನ್ ಕಾಮಿಡಿ ಡ್ರಾಮಾ ಮಾತ ಉಂಡು ಸೊ ಎಂಟೈರ್ ಕುಟುಂಬ ಸಮೇತ ತೂಪುನಂಚಿನ ಒಂಜಿ ಸಿನಿಮಾ ಇದು ಸಿನಿಮಾ ಬಂದ ಒರಿಯೊರೇ ಬತ್ತು ತೂಪಿರ ಇದು ಕೆಟ್ಟೆತ್ತಿನ ಫ್ಯಾಮಿಲಿಲೆ ತೊಂಬರ್ಕ ಅಂತ ಬಂದಿದೆ ಸೊ ಅವು ಒಂಜಿ ಮಲ್ಪೋಚು ಒರಿಯೊರಿಯ ತೂಪಿನಂಚಿನ ಸಿನಿಮಾ ಒಂದು ಕಡ್ಡಾಯವಾದ ಫ್ಯಾಮಿಲಿ ತೂಪಿನಂಚಿನ ಸಿನಿಮಾ ದೇ ಬಂದಾಗ ಒಂದು ಫ್ಯಾಮಿಲಿ ಪಪ್ಪ ಅಮ್ಮ ಜೋಕುಲು ನಿಂತು ನನ್ನಕ್ಲಿ ಬೇತೆ ಬೇತೆ ಟೈಪ್ ಮೆಂಟ್ಯಾಲಿಟಿ ಉಂಟು ಆ್ಯಂಡ್ ಈ ಸಿನಿಮಾಗೆ ಬಂದ ಆ ಮಾತ ಮೆಂಟ್ಯಾಲಿಟಿಗಳ ಖುಷಿ ಆಪಿನಂಚಿನ ಒಂದು ಕಂಪ್ಲೀಟ್ ಫ್ಯಾಮಿಲಿ ಎಂಟರ್ಟೈನರ್ ನಮ್ಮ ಕೊರ್ತಾ ಆ್ಯಂಡ್ ಅಂಚನೆ ಖಾಲಿ ನಮ್ಮ ಊರ್ದ ಅಂದತ್ತು ಪರ ಊರ್ದ ಆಡಿಯನ್ಸ್ನ ಪೂರ ಫಿದಾ ಹಾಕಿದ್ರೆ ಮಸ್ತ್ ಶೋಸ್ ಮಾಡೋದಿಲ್ಲ ಸೊ ಇಟ್ ಈಸ್ ಆಲ್ ಬಿಕಾಸ್ ಆಫ್ ಯು ನಿಕ್ಲೆಗೋಸ್ಕರ ಸೊ ಒಂದು ತುಳು ಸಿನಿಮಾ ಈತೊಂದು ಸೌಂಡ್ ಮಲ್ತೊಂದುಂಡು ಲೈಟ್ ಮಲ್ತೊಂದುಂಡು ಅಂತ ನಿಖಿಲ್ ಬಂದು ದಯ ಮಲ್ತದ್ದು ತೂಲೆ ನಿಖಿಲ ಕೈತಲ್ದ ಥಿಯೇಟರ್ ಥ್ಯಾಂಕ್ ಯು ಸೋ ಮಚ್ ಅಶೋಕ್ ಬರಿಂಕೇರ್ನ ಪ್ರೋಗ್ರಾಮು ಸೈಕಲ್ ಬ್ಯಾಲೆನ್ಸ್ ಪನ್ನಾಲ್ ಟ್ಯೂಬ್ಲೈಟ್ ಕಟ್ಟದು ಸೈಕಲ್ ತಿರ್ಗಾ ಎಲ್ಲ ಕತ್ತಾವು ಸಾಮ ಮೇ ಸೈಕಲ್ ಬ್ಯಾಲೆನ್ಸ್ ಬಾ ಬೇಲೆ ಬೈದ ಐಕ್ ಕಾನ್ಸಂಟ್ರೇಟ್ ಮಲ್ಪು ನಮಸ್ಕಾರ ಯಾನ್ ಚೈತ್ರ ಶೆಟ್ಟಿ ಮೇ 20th ನಮ್ಮ ಮೂವಿ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ರಿಲೀಸ್ ಆತುಂಡು ಬಾರಿ ಪೊರ್ಲೂರು ಪೋನುಂಡು ಜನಕ್ಕೆ ಎಂಟೆ ರೆಸ್ಪಾನ್ಸ್ ಉಂಟು ನಿಮಗೆ ತೂದು ಪರ್ ಈತೆಂಟ ಪ್ರೀಮಿಯರ್ ಶೋಸ್ ಪೂರದಾಗಲ ಬಾರಿ ಖುಷಿ ಅಂಡ್ ತಿಳಿದು ಸಾಕಾತುಂಡು ಅಂದನಕ್ಕೆ ರಿವ್ಯೂಸ್ ಬರೋದುಂಡು ಸೊ ಪ್ಲೀಸ್ ಮಾತೆಲ್ಲ ಬಲೆ ಥಿಯೇಟರ್ ಬಂದು ಮೂವಿ ತೂಲೆ ಫ್ಯಾಮಿಲಿ ಎಂಟರ್ಟೈನರ್ ಉಂಡು ಪೂರ ನಿಖಿಲ್ಗೆಲ್ಲ ಫ್ಯಾಮಿಲಿ ಎದ್ದು ಬಂದು ಮಾತು ಒಟ್ಟಿಗೆ ಮೂವಿ ತೂದು ನಂಗೆ ಎಂಚ ಅನ್ನೋದು ಬರಲೆ ಥ್ಯಾಂಕ್ ಯು ಪೂರವತ್ತನ್ ನನ್ನ ಸುರು ಎಂಟರ್ಟೈನ್ಮೆಂಟ್ ಮೂವಿ ಸೂಪರ್ ಆತಂಡ ಡೈರೆಕ್ಷನ್ ರಾಹುಲ್ ಆ್ಯಕ್ಚುಲಿ ನಮ್ಮ ఆయన ಆ್ಯಕ್ಟಿಂಗ್ ತೋದಿತ್ತ ಬಟ್ ಡೈರೆಕ್ಷನ್ ಸೂಪರ್ ಆತಂಡ ಬೊಕ್ಕ ಪೂರೆನಲ್ಲಿ ಆ್ಯಕ್ಟಿಂಗ್ ಸೂಪರ್ ಆತಂಡ ವಿನೀತ್ನ ಹೀರೋ ಅದೇ ಅಂತ ಫಸ್ಟ್ ತೂಪಿನಿ ಬೊಕ್ಕ ಹೀರೋಯಿನ್ ಸೂಪರ್ ಒಳ್ಳೆರು ಆ್ಯಕ್ಟಿಂಗ್ ಎಡ್ಡೆ ಆತನ ಫಸ್ಟ್ ಫಿಲ್ಮ್ ಮಾಡಲ್ಲ ಎಡ್ಡೆ ಮಲ್ದೇರು ಬೊಕ್ಕ ಡೈರೆಕ್ಷನ್ ಬೊಕ್ಕ ಪೂರೆನಲ್ಲ ಓಡಾರು ಬೊಕ್ಕ ಅಕ್ಲೇನೆ ನಮ್ಮ ತೂಯರ ಬರ್ತೀನಿ ಕಾಮಿಡಿ ಬೊಕ್ಕ ಇರಗ ಪೂರ ಇತ್ತು ಮೂವಿಡ್ ಅಂಚಾದ ಮಾತೆಲ್ಲ ತೂಲೆ ಒಂದು 100 days ಬಲಿಕೊಡು ಸಕ್ಸಸ್ ಆವೋಡು ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ 100 days ಬಲ್ತನ್ ಬಂದೆಂಗ್ಲಿಕ್ಕೆ ಏನೋಡೊಂದು ತುಳು ರೈಸ್ ಓಡ್ ಬಂದೆಂಗ್ಲು ಮಾಡೋದಲ್ಲ was a very nice movie and Arvind Bolar was the very best. He has played a very good role as well as that hero Vineet Kumar. Yes. Rahul. Vineet Kumar, Rahulna direction bari show kittanda. It will run around near about 100 days. Wish you all the best. ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಇಟ್ ವಾಸ್ ಅ ಗುಡ್ ಮೂವಿ ಮಾತಾಡಲಿಕ್ಕೆ ಖುಷಿ ಆಗ್ತಂದು ನಮ್ಮ ತುಳುನಾಡ್ದ ಕಾಮಿಡಿಯನ್ ಬಂಡ ಅರವಿಂದ್ ಬೋಲರ್ ಆರ್ ಜೋನಿ ಲಿವನ್ ಲಕ ಹಿಂದಿದ ಬಾಲಿವುಡ್ ಮೂವಿ ಲಕ ಅಂಚ ಸೇಮ್ ಪ್ರೊಡಕ್ಷನ್ ಮುಲ್ತಲ್ಲ ಆ ರೀತಿ ಪುನಃ ತೆಲಿಕೆಡೆ ನಮ್ಮ ತುಳು ಸಿನಿಮಾ ಸೈಡ್ ಬೋರ್ಡಿನ ತೆಲಿಕೆನೆ ಅವು ಇಂದು ಮೂವಿಗೆ ರೆಗುತಿಕ್ಕೊಂಡು ಆ ಶೋಕದ ಸೊ ಇಟ್ ವಾಸ್ ಅ ಗುಡ್ ಡೈರೆಕ್ಷನ್ ಇಟ್ ವಾಸ್ ಅ ಗುಡ್ ಮೂವಿ ಇಟ್ ವಾಸ್ ಅ ಗುಡ್ ಕಾಮಿಡಿ ಮೂವಿ ಆಲ್ ದ ಬೆಸ್ಟ್ ಆಫ್ ದ ರಾಜ್ ಆ್ಯಂಡ್ ಸೌಂಡ್ ಲೈಟ್ಸ್ ಸೂಪರ್ ವಿತ್ ಫಸ್ಟ್ ಟು ಲಾಸ್ಟ್ ಫುಲ್ ದಾರ ಬೋರಿಂಗ್ ರಂಚೆ ನನ್ನ ಬ್ರದರ್ ತೂ ಜಯದಿರನೆ ಜಯಪ ಏಪ ಜಪ್ಪಲ ಜಯದಿರನೆ ಸೂಪರ್ ನಿಖಿಲ ತೂಲಿ ಪೂರ ಫಸ್ಟ್ ಟೈಮ್ ಬೋರ್ ಎಜ್ಜಿದಾಲ ಥ್ಯಾಂಕ್ ಯು